ಎಂತ ಪಾಡುವಾರ ಪೆಟ್ರೋಲ್ 220 ಮಾಡಲ ఉందా మాంకు ఉండే ఉందా 220 ట్యాప్ ನಾಳೆ ನೆಟ್ಟೆ ಜೀವನ ಎನ್ನ ಓಪಿನಿ ಹಲೋ ಹಾಯ್ ಏನು ಮರವಾಯಿರೋಯ್ ಮತ್ತು ಶನಿವಾರದ ಬೈಯದ ಒಂಜಿ 3 ಗಂಟೆ ಆಂಡು ಯಾನಿತ್ತೆ ಈ ಪೆಜಾರ್ ಕಳವಾರ ಗುಡ್ಡದೊಳ್ಳೆ ಪಂಡ ನಮ್ಮ ಕೈಕಂಬಾರ್ದು ಬಸ್ಸೆ ಪೋನಾಗ ಒಂಜಿ ನಡುಕೊಂಜಿ ಊರು ತಿಕ್ಕೊಂಡು ಕಳವಾರ ಬಂದು ಸೊ ಅವಳು ಬೈದಿತ್ತೆ ಮತ್ತು ನಾನು ಎಕ್ಸಾಕ್ಟ್ ಉಪ್ಪುನ ಜಾಗಾಗ ಕಳವಾರ ಕುಟ್ಟಗೂಡ ಬಂದ್ಪೇರು ದಯಪಂಡ ಮೂಲು ಏಸು ಕ್ರಿಸ್ತನ ಶಿಲಿಬೆ ಉಂಡು ನಿಕ್ಕಿಲೆಗೆ ತೋಪ ಕಂಪೌಂಡ್ ಉಳ ಉಂಡು ಅವಳು ಉಳೆ ಪೋಯರೆ ಮುಡ್ಪುಜೇರು ಅಂಡ ಪಿಜಾಡ್ ನಿಕ್ಲೆ ತೋಪ ಈ ಕಂಪೌಂಡ್ ಪಿದ ಇರಲೆ ಅಂಡ ಮೂಲು ಈ ಕಂಪೌಂಡ್ ಪಿದ ಹಿಡ್ದು ನಿಕ್ಕಲು ತೋಜೊಂದುಂಡು ನಿಕ್ಕಲೆ ಪುಗಿ ವರ್ಪನ ತೋಜುಂಡು ಸೊ ಅವು ಹಂಚಿಪುರ ನಿಕ್ಕಲೆ MRPLದ ಒಂದು ರಿಫೈನರಿ ಫುಲ್ ಒಂದು MRPL OMPL ಪೂರ ರಿಫೈನರಿದ ಒಂದು ಸ್ಟೋರೇಜ್ ಟ್ಯಾಂಕ್ ಅಂಚನೆ ಆಮೇಲೆ ನಿಕ್ಕಲೆ ತೊಗೊಂಡು ಸಿಂಜಿ ಕಂಪನಿ ఒక అంచెని మేటి పోండ ఎదురు పోండ మస్తు కంపెనీస్ ఉండు దాయపండ ఎంసెస్ ఏరియా పండ మ్యాంగ్లూరు స్పెషల్ ఎకనామిక్ జోన్ సో మస్తు వచ్చి ఉలైమెట్ కంపెనీ ఉండు ಗ್ಯಾಡ್ರೆ ಒಂಚೂರು ಸಿಂಜಿ ಕೆಲವು ಕಂಪನೀಸ್ ಉಂಡು ಪಂಡ ಯಾನೆ ಮೂಲು ಬತ್ತಿನ ಪಂಡ ಮುಲ್ತ ಒಂಜಿ ವ್ಯೂ ಸೊ ಮುಲ್ತ ಟಾಪ್ ವ್ಯೂ ಬರ್ಸದ ಟೈಮ್ ಕಂಚನ ಬೈಯದ ಟೈಮ್ ಬಾರಿ ಎಡ್ಡೆ ಸ್ಪಾಟ್ ದಯಪಂಡ ಬೈಯದ ಪೊರ್ತುಗು ಈ ರಿಫೈನರಿ ಪೂರ ಲೈಟ್ ಆನ್ ಮಲ್ಪೇರು ಅಪ್ಪ ತುವೆ ಬಾರಿ ಶೋ ಕೊಪ್ಪುಂಡು ಅಂಡ್ ಇತ್ತೆ ಈ ಬರ್ಸದ ಟೈಮ್ ನಿಕ್ಕಲು ಪೂರ ಪಚ್ಚೆ ಮಲ್ಲೆ ಗುಡ್ಡೆ ಕಾಡು ಪೂರ ತೂವಲಿ ಅಂಡ್ ಇತ್ತೆ ದಾದ ಆತನ ಪಂಡ ಮೂಲ ತಿತ್ತು ಜಾಗ ಐತೆ ಅಕ್ವರ್ ಆತನ ಐತೆ ಬೇತೆ ಒಂದು ಕಂಪನಿ ಆಪನಿಗೆ ಸೊ ಅಂಚ ಆದತ್ತೆ ಪೂರ ಗುಡ್ಡೆ ಗೇದೇರಿ ಅಂಡ ಇಂಚಡ ದುಂಬು ಏನು ಮೂಲ ಬಂದಾಗ ಸೀನರಿ ಮಸ್ತ್ ಎಡ್ಡೆತ್ತುಂಡು ಅಂಡ್ ಪೂರ ದುಮ್ಮಲ ಕೆಜಿ ಇಂಡಸ್ಟ್ರಿಯಲೈಸೇಷನ್ ಅವನೊಂದು ನಮ್ಮ ಕುಡ್ಲಾಡು ಅಂಚೆ ಐತೆ ಜಾಗ ಅಕ್ವರ ಅದು ಈ ಎಡ್ಡೆಂತಿನ ಸ್ಪಾಟ್ ಪೂರ ಪೋಂದುಂಡು ಪಕ್ಕ ಒಂಜಿ ಮೂಲೊಂಜಿ ಆಫ್ ರೋಡ್ ಒಂಜಿ ಇಲ್ಲಿ ಟ್ರೈಲ್ ಉಂಡು ಪಂಡ ಕೆಲವು ಗೊತ್ತಿದ್ದದಕ್ಕೆ ಮೂಲ ಆಫ್ ರೋಡಿಂಗ್ ಮಲ್ಪೇರು ನಿಕ್ಲೆಗೆ ಒಂದು ತೋಪ ಐತೆ ಆಫ್ ರೋಡ್ ಟ್ರೈಲ್ ಇಂಚ ಉಂಡು ಬಂದು ಮತ್ತೆ ಪೋಯಿ ನಮ್ಮ ಆಫ್ ರೋಡ್ ಟ್ರೈಲ್ಗೆ ಲೊಕೇಶನ್ಗೆ ಪೋಯಿ
ಇದು ಈ ರೂಟಿಗೂ ಏನು ಮಸ್ತ್ ಸಮಯ ಬರಂದೆ ಪಂಡ ಲಾಸ್ಟ್ ಟೈಮ್ ಮಣ್ಣಾಗ ಏನು ಫುಲ್ಲು ಬಲ್ಲಿ ಎತ್ತುಂಡು ಅಂಡ್ ಐತೆ ಕ್ಲೀನ್ ಮಾಡ್ತಿದ್ದೇವೆ ಒಂಚೂರು ಒಂಜಿ ಟೂಳೆ ಗೊಬ್ಬರ ಸಾದಿ ಉಂಡು ಇವನು ನೆರೆದು ಪೋರ ಹೊಂದಿಟ್ಟಿದ್ದಿ ನಂಗೆ ಎಕ್ಸಾಕ್ಟ್ಲಿ ಗೊತ್ತಿದ್ದಿತ್ತು ಈ ಟ್ರೈಲ್ ಸರಿ ಉಂಡ ಇಜ್ಜ ಬಂದು ರಿಸ್ಕ್ ಬರೋದಿಲ್ಲ ರಿಸ್ಕ್ ಬರೋದಿಲ್ಲ ಟ್ರೈಲ್ ಸರಿ ಉಂಡು ರೋಡ್ ತೋಜುಂಡು ఒక నైట్ టైం బరపు ನಮ್ಮ ಭಯಂಕರ ರಿಸ್ಕ್ ಒಂದು ನರಮುಂಡಿ ಪೂಜೆ ಬೋದು ಸೊ ಮುಟ್ಟು ಬೈಕ್ ಕೊಡೋಲ್ಲಿ ಅಂಡ ಆಕ್ಟಿವ್ ಸೈಲೆನ್ಸರ್ ಪೊಗ್ಗು ನೀರು ಪೊಗ್ಗು ನಾವು ಬಂದು ಹೊಡೆಯೋ ಒಂದು ತೂಕ ತೋರಿಸಿರುತ್ತೆ ಎಸ್ ಪಾಸ್ ಆಂಡ್ ಆಫ್ ರೋಡು ಟ್ರೈಲ್ ಪೋತ ಆಂಡ್ ಇದಕ್ಕೆ ತೂಯರು ಎಂಚತ್ತಿನ ಟ್ರೈಲ್ ಬಂದು ಆಟದ ಒಂದು ಇತ್ತೀಚಿ ಪಂಡ ಇಲ್ಲಿ ಟ್ರೈಲ್ ಬನಲ್ಲಿ ಇತ್ತೆ ಮುಲ್ತೊಡ್ದು ಪಂಡ ಸೆಕೆಂಡ್ ಲೊಕೇಶನ್ ಪಂಡ ಇತ್ತೆ ಪೆಟ್ಟಾರ ಕಲ್ವಾರ್ ಇದು ಅದ್ಯಪಾಡಿ ಫಾಲ್ಸ್ ಸಾರಿ ಅದ್ಯಪಾಡಿ ಡ್ಯಾಮ್ ಬಿಜಾಡಿಯೇ ಇದು ಏನು ಈ ಜೋಗಟ್ಟೆ ಬಸ್ ರೂಟ್ ಹೋದಿಲ್ಲ ಮೂಲ ದ್ವಾರದಲ್ಪ ಒಂದು ರೈಟ್ ರೋಡ್ ಬಿಟ್ಕೊಂಡು ಸೊ ಮುಲ್ಕ ರೈಟ್ಗೆ ಎತ್ತದೆ ಏನೈತೆ ಬಚ್ ಬೈ ಟು ಮ್ಯಾಂಗ್ಳೂರ್ ರೋಡ್ ಹೋದಿಲ್ಲ ಆಯ್ತಾ ಸೊ ಮುಲ್ತೊಡ್ದಿತ್ತೆ ಇದು ಕಮ್ಮಿದ್ದು ಒಂದು 3 ಕಿಲೋಮೀಟರ್ ಎದುರು ಪೋಯಿ ಪಕ್ಕ ಒಂದು ಏರ್ಪೋರ್ಟ್ ಎಕ್ಸಿಟ್ ಸಿಕ್ಕೊಂಡು ಎಕ್ಸಿಟ್ ರೋಡು ಸೊ ಅಲ್ಪಟ್ಟು ಅದು ಅದ್ಯಪಟ್ಟಿ ರೋಡ್ ಅದು ಪೋಯರು ಸೊ ರೋಡು ಒಂದು ಬೋರ್ಡ್ ಬಾರ್ದಾರೆ ಮ್ಯಾಂಗ್ಳೂರ್ ಏರ್ಪೋರ್ಟ್ ಬಂದು
ಸೊ ಒಂದು ಏರ್ಪೋರ್ಟ್ ಎಕ್ಸಿಟ್ ರೋಡ್. ಸೊ ಲೆಫ್ಟ್ ಅವನು ಏರ್ಪೋರ್ಟ್ ಎಕ್ಸಿಟ್ ಆಯ್ಪುನ ಗಾಡಿದ ರೋಡು, ಅಂದ್ ರೈಟ್ ಪೋಪುನ ಈ ಅದ್ದೆಬಾಡಿ ಗುರುಪುರ ಕೈಕಂಬ ಅಂಚನೆ ಪಿಲಿಕುಳ ಪೋಲಿ ಪಿಲಿಕುಳ ವಾಮಂಜೂರು ರೂಟು. ಸೊ ಪಿಲಿಕುಳ ವಾಮಂಜೂರು ರೂಟ್ ಅದ್ದೆಬಾಡಿ ರೂಟ್ ಕೂಡ ಸಿಕ್ಕೊಂಡು, ಸೊ ಅದ್ದೆಬಾಡಿ ಡ್ಯಾಮ್ ಕೂಡ ಸಿಕ್ಕೊಂಡು. ಏನಿತ್ತ ಸೆಕೆಂಡ್ ಜಾಗ ಬೈದೆ ಒಂದು ಫೆರಾ ಹಿಲ್ಸ್ ಬಂದು ಈ ಫೆರಾರ್ ನನ್ನ ಗಂಜಿಮಟ್ಟ ಫೆರಾರ್ ಬಕ್ಕ ನೀರಿನ ಗೊತ್ತಿನ ತಿಕ್ಕೊಂಡದ್ದು. ಸೊ ಈ ಜಾಗದ ಬಂದು ಕಲ್ಪನಾ ಅಂಡ ಒಂದು ಕಲ್ಲು ಕೋರದ ಗುಡ್ಡೆ. ಅಂಚಿನ ವ್ಯೂ ಪಾಯಿಂಟ್ಲ ಬಂದಲ್ಲಿ ದಯಪಂಡ ಮುಲ್ತೂರ್ದು ಬಸ್ ಏರ್ಪೋರ್ಟ್ ಕುಡ್ಲ ಸಿಟಿ ಫುಲ್ ತೋಜುಂಡು ಮುಲ್ತೂರು MRP ಕೂಡ ತೋಜುಂಡು ಅಂಡ್ ಐತೆ ಬಸ್ ಅವರೊಂದು ಮುಗಲು ಉಂಡು ಅಂಚೆ ಅದು ತೋಜುಂಡಿಜ್ಜಿ.